ಇಂಚನೆ ಓಂಡಿ ಹೆಲ್ಮೆಟ್ ಓಂಡಿಯಾ? ಹೆಲ್ಮೆಟ್ ಇಲ್ಲಾಡುಂಟು. ಹಾಂ. ಇಲ್ಲಾಡುಂಟು. ಇಲ್ಲಾಡ್ತೀಯಾರ ಹೆಲ್ಮೆಟ್ ಓಂಡಿಯಾ ಪಾಡಿಯಾ? ಹೆಲ್ಮೆಟ್ ಇಲ್ಲಾಡುಂಡು ಅನ್ನತಿ. ಅಂದ್ ಇಲ್ಲಾಡ್ತೀಯಾರ ಹೆಲ್ಮೆಟ್ ಉಪ್ಪುನಿ ಸೈಪಣಿ. ಇಜ್ಜಪ್ಪ, ಏನ್ ಮೆಲ್ಲ ಉಪ್ಪುನತಿ? ಮೆಲ್ಲ ಈ ನಮನೆ ಈ ನಮನೆ ಫಾಸ್ಟ್ ಬಂದುಲೆ ನಿಮ್ಮೆಲ್ಲ ಮಾಡ್ಬೇರ ಇಲ್ಲ. ಗಾಡಿ ಸೈಡ್ ಮಾಡಿ, ಗಾಡಿ ಸೈಡ್ ಮಾಡಿ. ಈ ಸೈಡ್ ಬಟ್ಟು ಗಾಡಿ ರೋಟೆ ಬರತ್ತಿ. ಓ. ಫೈನ್ ಪಾಡು 500 ರೂಪಾಯಿ ತೆಪ್ಪು ನಾ ಆರ್ಸಿ ತೆಪ್ಪು. ಆರ್ ಸಿ ಬ್ರಿಡ್ಜ್, ಆರ್ ಸಿ ಬ್ರಿಡ್ಜ್ ಉಂಟಾ? ಈ ತೆಪ್ಪಿಯಾ ತೆಪ್ಪ. ನಾನು ಇಲ್ಲಾಡುಂಡು ಅನ್ನತಿ ಎಲ್ಲ ಕಣ ತೋರ್ಪೇರಿಗೆ ಎಲ್ಲ ಎಲ್ಲ ಒಂದು. ಎಲ್ಲ ನಿನ್ನ ಹೆಲ್ಮೆಟ್. ಯಾನು ಏರು ಗೊತ್ತುಂಟು ತಿರುಗಿ? ಏರಿ? ಯಾನು ಮಿನಿಸ್ಟರ್ 67. ಓ 62 ಡ್ಯೂಟಿ ಪುನಃ ಮತ್ತೆ ಆಪುಜಿ. ಗಾಡಿ ಸೈಡ್ ಮಾಡಿ, ಗಾಡಿ ಸೈಡ್ ಮಾಡಿ. ಇನ್ನೇ ಪಗಾಡ ಕಿರಿಕಿರಿ. ಗಾಡಿ ಸೈಡ್ ಮೂರು ಸೈಡ್. ಹಲ್ಕಟ್ ಪತಂ ಪೋಯಿಂಟುಲಗೆ ಗಾಡಿ ಒಳ್ಳೆ ಬೂರ್ದು ಸೈಪೆಂಬಿ ಹೆಂಚಿನ. ಹೆಲ್ಮೆಟ್ ಲಜ್ಜಿ ದಾಲಜ್ಜಿ ಒಟ್ಟು ಪೋಪ ಪಂಜಿ. ಇತ್ತೆ ಬತ್ತೆ ಜಾನ. ಏ ಏ. ಬತ್ತೆ ಪಿಲಿಕ್ಲಾಗೆ ಪೋಯಿ ಬಾಬಾ, ಅಲ್ಪ ಸರಿ ಆಗ್ತದೆ. ತಣ್ಣೀರ್ ಬಾವಿ ಇಡ್ಲ ಪೂರ ಜನ ಉಪ್ಪುಂಡು, ಅದು ಬುಡ್ಚಿ ಬಿಡು. ಮುಲ್ ಪಿಲಿಕ್ಲಾಗೆ ಪೋಯಿ ಬಿಡು. ಅವ ಬರ್ಪೆ ಬರ್ತೆ ಬರ್ತೆ ಬರ್ತೆ. ಓಡೆ ಬರ್ಪ ಓಡೆ ಎಂಜಿನ ಕಣ್ತೋಚೆ. ಉಂಟು ಮುಲ್ಪ ಮಾಮು ತೆಗಿತೀವಿ ಉಂಟು. ಆಮ ಮತ್ತೆ ಸಂಜೆ ಮತ್ತೆ ಮೂಲು ಪೊಲೀಸ್ ತೆಗಿತೀರಿ ಮುಲ್ಪ. ಅದೇ. ದಾರೆ ಗಿಡ್ಡೆ ಮುಟ್ಟ ಪೂರ. ಹೆಲ್ಮೆಟ್ ಉಂಡೆ ನಿನ್ನ? ಹೊಸ ಪೂರ. ಏನು ಓಲ್ದಿಯಾರ ತಿರ್ತಿದಿಯಾರನ ತರಕದಿಯಾರನ? ತರೆಟ್ ತೊಪ್ಪಿಂಡದೆ ಅದು ದೊಂಬುಗೆ ಯಾವ. ಓ. ದೊಂಬುಗೆ ಯಾವತ್ತೆ ತರೆಟ್ ತೊಪ್ಪಿಂಡದೆ. ಯೂಟ್ಯೂಬ್ ಪುನಗ ಇಂಡಿಯಾ ಪಾತ್ರ ನೀ. ಏ ಹೆಲ್ಮೆಟ್ ತರಕದಿಯಾರ ಪುಣಿ ಟೊಪ್ಪಿ ಎಂಜಿ ಟೊಪ್ಪಿ ಅವ ಮತ ಟೊಪ್ಪಿದಿಯಾರನೆ. ನಮ್ಮ ಮಾಮು ಮಾಮು ಭೀಮು ಅವನ್ಪ ಹೇಳವ ನೀ ಪೊಲೀಸ್ ಮಾಮುಂದು ಏ ನಿನ್ನ ರಿಲೇಷನ್? ಚುಮ್ಮಿ. ಚುಮ್ಮಿ ಎಳಗು ಚುಮ್ಮ ಕೊರು ಏನು ಎಂಡಂಜಿನ ಮನ್ಪುಣಿ ಚುಮ್ಮಿಗೆ ಹೆಲ್ಮೆಟ್ ತರಕಿಲ್ಲ. ಮೊಬೈಲ್. ಭಾಷೆ ಕಟ್ಟಿನಾಗ ನಿಂಗೆ ಪೊನ್ನುಲ್ಲೇಡ ಪಾತ್ರ ನಿಕ್ಲೇಗ್ ಹೋಲೋ ಪೂಜಿ ಈ ಅಡೆ ಬಾಯ್ ಅಜ್ಜಿ ಪಕ್ಕ ನಿನ್ನ ಡೆಡ್ ಬಾಡಿ ಅಡೆ ಪೋಪುನಿ. ಹೇ ಲದೆ ಹಾಂಕರೇ ತುಪ್ಪುಡಿ ಆಗ ಭಾರಿ ಹಾಂಕಾರ ಉಂಡು ಹಲ್ಕಟ್ಲು ಮತ ನಿಖಲ ಜೀವನ ಎಂಗ್ಲು ಕಾಪುಣಿ ಬಾ. ಏ ಪಂಜೆ ಹೇ ಬಾ ಬಡೆ. ಒಂಜೇ ಒಂಜಿ ಹೆಲ್ಮೆಟ್ ದೀಪುನ ಜಾತಿ ಜನ. ನಂದ ಚಕ್ಕುಲಿ ಮಾಯ ಎಂಚಿನ ಮಾಯ. ನಿಂಗದೆ ಡ್ರೈವಿಂಗ್ ಮಲ್ಪಣ. ನಿಂಗೆ ಇಲ್ಲ, ಸರಿ ಇಲ್ಲ. నువ్వు ನಿಂಗಿಲ ಕಜ್ಜಾಯ ಮೋನೆ. ಸರ್ತಲ್ಲ. ಕರ್ತ ನೀನು ಬಾಯ್ಡ್ ಸ್ಮೆಲ್ ಬರ್ಪುಂಡಲ್ಲ ಪೋಪ ನಿಂಡ ಪಾತಿರ್ದು ವೇಸ್ಟ್ ಅಂಚೆ ಗಾಡಿ. ಸರಿ. ಲಕ್ಕ ಹೇಳು. ಎಂತ ಒಂದು ಸ್ಟ್ಯಾಂಡ್ ಬಾಡು. ಹಾಂ ಸ್ಟ್ಯಾಂಡ್ ಬಾಡ್ಜಿಂದ ಒಂದು ಬಾಡು. ಇರೊಂಜಿ ಅಲ್ಪ ಗಾಡಿ ಒಂದು ಬತ್ತೊಂಬಲ್ಲ. ಗಾಡಿ ಒಂದು ಬತ್ತೊಂಬಲ್ಲ. ಹೇಳು ಬನ್ನಿ. ಏ ಅಲ್ಪ ಮರತಾಲ್ ಬಂತು ಮತ್ತೆ. Always do it on my own, so I gotta get through it. And the only thing I know is to love what I'm doing. Never give up, never slow, till I finally prove it. Never listen to the no's, I just wanna keep moving. Keep my I'ma keep myself on track. Sir ನಮಸ್ಕಾರ. ಈರೇ ಎದುರು ಬರ್ತಾರಾ? ಸೀಟ್ ಬೆಲ್ಟ್ ಇಜ್ಜಾ? ಸರ್ ಏನು ಇಂಟರ್ವ್ಯೂ ಅಲ್ಲಿ ಬರತ್ತೀನಿ ನಾನು ವಾಲ್ಟರ್ ವಾಲ್ಟರ್ ದೈಜಿ ವರ್ಲ್ಡ್. ಎಂಟ್ರಿ ಆಡು ಅವಲ ಆಡು ಎಂಕ್ ಡ್ಯೂಟಿ ಮುಖ್ಯ. ಡ್ಯೂಟಿ ಡ್ಯೂಟಿ ಡೆಪ್ಪುನು ಇತ್ತ ಪಾಟ್ನ ಪಡ್ಚಿ ಇತ್ತ ಪಾಡ್ದು ಇಜ್ಜಾಂಡತೆ ನನಂಚಿನ ಪಾಡ್ನು ಆರ್ಸಿದೆಪ್ಪು ಆರ್ಸಿದೆಪ್ಪು ಇಂಕ್ಲಿಗೆ ಏರಾನ್ಲ ಅವು ಬೊಕ್ಕದ ವಿಷಯ. ಡಿ ಎಲ್ ಉಂಡಾ? ಸರ್ ಯಾನು ಗೊತ್ತುಂಟು ಗೊತ್ತುಂಟು. ಸರ್ ಮೀಡಿಯಾ ಮೀಡಿಯಾ ದೈಜಿ ವರ್ಲ್ಡ್. ಮೀಡಿಯಾ ಆಡು ಆಡಿಯೋ ಆಡು ಎಂಕ್ಲೆ ಮಾತ ಒಂಜೆ ಲೆಕ್ಕ. 500 500 ನುಡಿಯಲ್ 500. ಸರ್ Sir ಒಂಜಿ ಏನು. ನನ್ನ ರಿಸೀಟ್ ಕೊಡ್ಲಿ. ರಿಸೀಟ್ ಕೊಟ್ಟು ನನ್ನ ಫ್ರೆಂಡ್ಲಿ ನನ್ನ ಇಂಟ್ರಿಯಾ ಕಂಟ್ರಿಯಾ ಇಂಚಿನ ಮೊತ್ತ. ಓಕೆ, ಬಲೆ ಬಲೆ ಬಲೆ. ಅಣ್ಣ, ಬೇಗ ಶುರು ಮಾಡ್ಕೊಂಡು, ಬೇಗ ಶುರು ಮಾಡ್ಪ್ಲೆ ಅಣ್ಣ. ಹೆಂಗೆ ದಯಮಾಡಿ ಒಂಜಿ ಗಂಟೆಗೆ ಆಪುಂಡ ಮಾತ್ರ, ಒಂಜಿ ಗಂಟೆ ದುಲಾಯಿ ನಿಜಿಂದ ಡ್ಯೂಟಿ ಪುನಗ ಅಂದು ನಿಜವಾದ ರಾಂಗ್ ಗೊತ್ತಂಡೆ. ಸರ್, ಒಂಜಿ ಮಿನಿಟ್ ಸರ್, ಒಂಜಿ ಮಿನಿಟ್. ಒಂಜಿ ಈರ್ ಆಪಲ್ ಐನು ತೂದು ಪನ್ಪುಣ ಕ್ವಶನ್ ಕೇಳೋಣ, ರೆಡಿ ಆದ ಪೋಡು ಇದು ಇತ್ತನೇಟ ಅವು. ಆತ ಸಾರಿ, ಯಾನು ಪಂಡ ಕೆಲವು ಕ್ವಶನ್ ಪೂರ ತಯಾರು ಮಲ್ಪುನಾಗ ಬೇತೆ ಅಭಿಪ್ರಾಯ ನೋಡತಿ. ಟೈಮ್. ಅಂಚ. ಟೈಮ್ ಯಾಪಲ ಆ ಮನುಷ್ಯಗೆ ಸಮಯ ಮುಖ್ಯ, ಐನ್ ನೆನಪು. ಏ. ಬೀಡಿ ಉಂಡು. ಬೀಡ ಆಯ್ತು, ಸರ್ತ ಉಂಟಿ ಅಲ್ಪ. ಬಿರಿಯಾನಿ ಇತ್ತಲ ಹೊರ್ಲತ್ತ ಬೀಡಿ. ಉಂತ ಸರ್ತಂತ two wheeler fast ಪೋಂದುಲ್ಲಿ ಕಾಂಡೇನ ಸಮ ನಿಂಗದೆ ತೋಜೋಡು. ಓಹೋ. ನನ್ನ ಮೇಲೆ ಇತ್ತ ಫೈನ್ ಕಟ್ಟದ ಆತನು ಪಿರ ಬುಡ್ ನಂಬೆ ಸೀದಾ ಪೋಯಂಡ ಕುಡೋರಿ ಎಡ್ತೇಂಡ. ಅಪಂಡ ಉಂತಾದಿ. ಉಮೇನ ಪರ್ತಿನ ಪೂರ ಜಪ್ಪನ ಮುಟ್ಟ ಮೂಲೆ. ಒಂಚೂರು ಬಿರಿಯಾಡು ಹತ್ತನೆಂಟು ಉಂತಾಡು ದಾಲಾಪುಚಿ. ಅಂದೆ. ಆಯ್ ಪೋದು ಮಲ್ಲ ದಾಲ ಮಲ್ಲ ಕೆಲಸ ಆಯ್ರ ದಾಲಜ್ಜಿ. ಇರ್ ಫೈನ್ ಎಂಚೆಲ್ಲ ಕಟ್ಟದಾರು ಬೊಕ್ಕ ಒಂದು ಇರ್ನ ಪನಿಷ್ಮೆಂಟ್. ಎನ್ನ ಪನಿಷ್ಮೆಂಟ್ ಕೆಲಸ ಸರ್, ನಮ್ಮ ಅಂಚ ಮಲ್ಪಡ. ಶ ಇರ್ನ ಒಂಜಿ ಅವು ಒಂಜಿ ಬಾರಿ ಖುಷಿ ಅಂಡ್ ಇಂಚ ಏರ್ಲ ಮಲ್ಪುಜೇರು. Actually police fine ಕಟ್ಟಿ ಕೂಡಲೇ ಗಾಡಿ ದಕ್ಕಲೆ ಪರ್ಪಿನ ಗಾಡಿ ದಕ್ಕಲೆ ಸೀದಾ ಪೋರ ಬಿಡುಪೇರು. ಅಂದ್ ಮುಲ್ಪ ಫೈನ್ ಕಟ್ಟುವೆ ಎದುರುಕೊಂಡು ದೇರಗಣ ಗಾಡಿ ದಿಯನ ಆಯ್ ಪೋಯಿ ಅವು ನಮ್ಮನೆ ತಪ್ಪಾತೆ. ಆತಾತೆ. ಡ್ಯೂಟಿ ಮಲ್ಪುನಾಗ ರೂಲ್ಸ್ ತತ್ತು ಪೋಯಿನಾಡ ಮಾತ್ರ ನಂಗೆ ಫೈನ್ ಕಟ್ಟಾಯರ ಆಪುನ ತಂದೆ. Rules correct follow ಮಲ್ತಿನಾಡ ನಮ್ಮ ಪಾತೆರ್ ನಂಗೆ ವಾಯ್ಸ್ ಇಪ್ಪುಚಿ. ಯಾಕಂದ್ರೆ ಆ ಹೆಲ್ಮೆಟ್ ಪಾಡ್ದೆ ಆನ R C correct ಉಂಡು, ಪೂರೆಲ್ಲ ಕರೆಕ್ಟ್ ಉಂಡು ಅಂದನ ನಮ್ಮ ಏನು ಚೆಕ್ ಮಲ್ಪೆರ್ ದಾದ ಉಂಡು ಅತ್ತಂತೆ. ಸಿಗ್ನಲ್ದಲ್ಲ ಹಾಕೊಂಡು ಪೋತಿಜೆ, ಗಾಡಿ ಓವರ್ಟೇಕ್ ಮಲ್ತಿಜೆ, ಇಂಚಿನಕ್ಲೆ ನಮ್ಮ ಪಾತಿರ್ರಿ ನಿಜ್ಜಿ ಆಯ್ ಸರಿಯಾದ ಪೋಪೆ ತತ್ತದೇರ್ ಪೋಪೆ ಆಯ್ಡ ಎಂಕಲ್ ಫೈನ್ ಪಾಡುವನೆ. ಅವು ಫೈನ್ ಗೌರ್ಮೆಂಟಿಗೆ ಎತ್ತುನು. ಬೊಕ್ಕ ಕೆಲವರು ಉಳ್ಳೇರು ಪತ್ತೇಟು ಒಂಜ ಸಾರೋಡು ಒಂಜ ಅಂಚಿನಕ್ಲು ಉಳ್ಳೇರು ಅಕ್ಕಲ್ನ ಒಂಜಿ ಸೈಡಿಗೆ ದಿವೊಂಡ ಮತ್ತ ಕೆಲವರು ಉಳ್ಳೇರು. ಐನ್ ನಮ್ಮ ಪಂಡ್ರ ಆಫೀಸ್ ಯಾಕೆಂದ್ರೆ ಪಾ ನಮ್ಮ ಐನು ಬಿರಿಯಲ್ ಒಂಜೆ ಲೆಕ್ಕ ಉಂಡೆ. ಹೇ ಹೇ, ಗಾಡಿ ಸ್ಟಾಪ್ ಮರ ಒಡೆ ಒಪ್ಪಣಿ ಯಾರని ಕೆರಿಯರ್ ಒಪ್ಪಣಿ ಆ ಇಲ್ಲಡೆ ಎತ್ತುಜಿ, ಇಲ್ಲಡೆ ಒತ್ತಿರ ಚಾನ್ಸ್ ಇಜ್ಜಿ. ಬಾರಿ ಫಾಸ್ಟ್ ಪೋಂದುಲ್ಲೆ. ಈಜಿ ಆಯನ ಅಮ್ಮಗ್ ನೀರು ಕೊನಪುಣೆ. ಇಜಿಂದ ನಾನಮ್ಮನೆ ಒಯ್ತು ಪೋಪೇರ ಬೋಡ ಒಂದು ಅದೇ ಇತ್ತೆ ಇಂಚನೆ ಇತ್ತದ. ಕೆಲವು ಗಾಡಿ ತೂತಾರೆ ಇದು, ಕೆಲವು ಗಾಡಿ ತಗೋಡು ಇಂಚ ಕುಲ್ಲೊಂದು ಒಬ್ಬನು ಆ ಪಿರಾವಡು ಕುಲ್ಲುನಾಗ ಎಂಕಲ್ ತುಂಬು ಸೈಕಲ್ ಅರಿತ ಗೋಣಿಗೋನು ಅಂತ ಅಂಚ ತೋಜು. ಮೇಮಿನಿ ಎದುರದ ಬ್ರೇಕ್ ಮಾಡಿ ನನ್ನ ಪಿರೋದೇ ಸುರುಟು ಸೈಪು ಅಂಚಿನ ಗಾಡಿ. ಏತೋ ಜನ ಸೈದೇರ್ ಅಂಚ. ಶೇ ಭಾರಿ ಭಾರಿ ಕಷ್ಟ. ನನ್ನ ನನ್ನ ವೆಹಿಕಲ್ ಇಜ್ಜಂದಿನ ಇಲ್ಲಿಜ್ಜಿ. ಒಂದು ಟೈಮು ವೆಹಿಕಲ್ ಇಜ್ಜಂದಿನ ಇಲ್ಲಿತ್ತು ನೀವು ಅಪ್ಪಗೆಡ್ಡೆ. ಇತ್ತೆ ಒಂಜೊಂಜಿ ಇಲ್ಲ ನಾಲ್ ನಾಲ್ ವೆಹಿಕಲ್. ನಾಲ್ ನಾಲ್. ಜನರಡ್ಡು ವೆಹಿಕಲ್ ನಾಲ್. ಹಾಂ, ರೋಡು ಜಾಗಿಜ್ಜಿ, ಪಾರ್ಕಿಂಗ್ ಜಾಗಿಜ್ಜಿ, ಅವು ತೂಪು ಜೇರು. ಅತ್ತೆ. ನಂಗೆ ಗಾಡಿ, ಅಮ್ಮ ಕೊಂಜು ಗಾಡಿ, ಬುಡಿದಿ ಕೊಂಜು ಗಾಡಿ, ಮಗ ಕೊಂಜು ಗಾಡಿ, ಪುಳ್ಳಿ ಕೊಂಜು ಗಾಡಿ. ಬೊಕ ಓಡಿ ಒಂಜೇ ಗಾಡಿ ಏರ್ಲ ಪೋರ ತಯಾರುಲ್ಲೇರ. ತಯಾರಿಜ್ಜಿ ಅತ್ತೆ. ಬೊಕ ಮಲ್ಲ ಗಾಡಿದ ಪಂಡರತಿ ಕೆಲವರು ಮಲ್ಲ ಗಾಡಿ ಉಂತಾವ ಉಂತಾದ ಕರೆಕ್ಟ್ ತೂಪ ಅಕ್ಲಿಗೆ ಮರ್ಯಾದೆ ಕೊಡ್ದು, ಅಕ್ಲಿಗೆ ಡಾಕ್ಯುಮೆಂಟ್ಸ್ ಪೂರ ಕೊಡ್ದು ಕರೆಕ್ಟ್ ಚೆಕ್ ಮಲ್ತು ಪೋಪೇರು. ಕೆಲವರು ದಾಳೆ ಕೆಲವರು ಹಂಗೆ ಫೋನ್ ಮಲ್ಪ ಅವನು. ಕೆಲವು ಸರಿ ನಮ್ಮ ಕಂಟ್ರೋಲ್ ನಮ್ಮಡಕ್ಕೆ ಇವರೇ ಕೆಲವು ಕೆಕ್ಕಿಲ ಅಡೆ ಊಂದಿದ್ದು ಕೆರ್ಕಂದ ಆತು ಕೋಪ ಡ್ಯೂಟಿ ಇಡ್ಪುನು ನಾಲ ಮಲ್ಪೇರ ಉಪಯೋಗ. ಪಾಪ ಸಪ್ಪ ಸಮಸ್ಯೆ ಉಂಡತೆ ಅವು ಪೂರ ಐಕೆ ಇನಿ ವಿವಿಧ ಜನಕುಲು ತೂಡು ನಿಕಲ್ನ ಸಮಸ್ಯೆ ಇಲ್ಲ, ಜನಕುಲೆ ಗೊತ್ತಾವುಡು. ಎಡಾಣ ಎಡಾಣ ಅವು ಪಾಡ್ನ ಎಡಾಣ. ಅಂಡ ಹಿಂಗೆ ಬೇಜಾರ ದಾಯ ಬಂಡ 27 ವರ್ಷ ದಿಂಚಿಲ್ಲ ಒಂಜೇ ಒಂಜಿ ಸ್ಟಾರ್ ಇರೇಕ್ ತಿಕ್ಕದ ಜೊತೆ. ಸ್ಟಾರ್ ಬರ್ಚಿ ಸ್ಟಾರ್ ಮಲ್ತತ್ತು ಸ್ಟಾರ್ ಇಜ್ಜಂದ ಬೇಲೆ ಮಲ್ತು ತೋಚ್ಪಾవుಡು. ಕೆಲವರು ಉಳ್ಳೇರು ಸ್ಟಾರ್ಗೆ ಪಡೋದು ಆಸೆ ಪಡೆಪುನಕ್ಲು. ಎಂಕ ಸ್ಟಾರ್ ಬರ್ಚಿ ಯಾನ್ ಇಂಚೆನೆ ಉಪ್ಪು. ಇರೇಕ್ ಈರೇ ಸ್ಟಾರ್. ಎಂಕ ಯಾನೇ star. Super star. ಅಕ್ಕ I ಮತ್ತ ಆಸೆ ಪಡ್ಯಾರ ಬಲ್ಲಿ ನಮ್ಮ ಡ್ಯೂಟಿ ಕರೆಕ್ಟ್ ನೋಡಿ ಲಗ್ಲೆ ನಾಯಿಲೆ. ನಾಯಿಲ ಟ್ರಾಫಿಕ್ ಈರೇನ ಕಂಟ್ರೋಲ್ ಮಾಡ್ಕೊಂಡು. ಏ ಹೇ ಓತಿ. ಅದು ಅವು ಮುಲ್ಪದ ಮತ್ತ ಕೆಲವು ಸರಿ ಎಂಜಿನ ಆಪುನಗೆ ಇಲ್ಲ ಅಪ್ಪೆಮ್ಮೆ ಜೋಕುಲ ಮಿತ್ ಭಯಂಕರ ಮೋಕ್ಯ ಆತ ಅಗ್ಲೇ ಲೈಸೆನ್ಸ್ ಆತ ಪೂಜಿ ಅಗಲ ಗಾಡಿ ಹೊರ ಹೊರ ಪಿದೇ ಪಾಡು ಮಗ್ಲಿಗೆ ಅಪ್ಪೆಮ್ಮಗೆ ಇಲ್ಲ ಅಲ್ಲಿ ಜಾಲಿ ಇಟ್ಟು ಪೋಲೆ ಆತ ಆಯ್ ಗಾಡಿ ಬತ್ತ ಹೋಗ್ಬಿಡಿ ಆಯ್ ಕೊಣದು ಒಲ್ಲ ಕಣಿಕ್ ಮಾಡಿ ಎಂದಾನು ಮನೆ ಮಗೆಲ್ಲ ಕೊಂಡು ಗಾಡ್ಲ ಪೂಜ ಅವು ಇಚ್ಚು ಮಗ್ಲ ಮಾರ್ಲೇಡ. ಅವ್ರ ಜನಕುಲೆಗೆ ಅವರ ತೇರಿ ಜೊತೆ. ಜನಕುಲೆಗೆ ಎಂಜಿನ ಅಂದಿಗೆ ಎನ್ನ ಜೋಕುಲ ಉಪದ್ರ ಪೋಪುನತ್ತ ಆಯ್ಕೆ ಜೋಕುಲ ಉಪದ್ರ ಪೋಂಡು ಮುಕುಲು ಮುಲು ಜಾಲಿ. ಎರಡು ಮಾತಾರ ನೀ ನನ್ನ ಪಯ್ಯ ಪಯ್ಯದುಲ್ಲ ದೆಪ್ಪು ನೀ ನಾನು ಓ ಬಯ್ಯ ದೆಪ್ಪುನಿ ದೆಪ್ಪುನಿ ನೀ ನಾನು. ಆಯ್ ಆಯನ ಧೈರ್ಯ ಹತ್ತು ಮಾತೇನು ಏ ಪೊಲೀಸ್ ತಾಯನ ಒಟ್ಟಿಗೆ ಉಂತೈತೆ ಆಯ್ತಾ? ಅಂಚ ಧೈರ್ಯ ಆತೇನು. ಬಾರಿ ಮಾತಾಡುವ ಮಗ್ಗ ಬಾಡೈತೆ. ಆಯ್ ಮುಟ್ಟದ ಸೆಲೂನು ಬೋದು ದೆಪ್ಪವೇ ಈ ದೆಪ್ಪರೆ ಬೋಚು ಉಂಟು. ಎಂಕು ಈ ಜನತ ಒಂಜಿ ವರ್ತನೆ ತೂನಗ ಈರ್ನಾಯಿ ಬೊಕ ಅರ್ನಲ್ ಒಂಜಿ ಸಂದರ್ಶನ ಗೆಪ್ಪುಗ ನಾ ಮಾಡುದ. ಇದೇ ಇಂಚಿನ ಫಿಟ್ ಎಂಕ್ಲೆಲ್ಲ ಕಂದಿರ ಅಗತ್ಯ ನೆಚ್ಚಿ. ಸರ್ ಸರ್, ಎಂಕಲೆ ನಿಜವಾದ ಪನ್ಪೆ, ಎಂಕ್ ಮಸ್ತ್ ಪಾಪ ತೋಜುನು ಈ ಟ್ರಾಫಿಕ್ ಪೊಲೀಸ್ ದಕಲ್ನ. ಈ ಮಿನಿಸ್ಟರ್ ಬಂದಾಗ, ಈ minister, prime minister, chief minister ಬಂದಾಗ ಕಾಂಡೆ ಆಜಿಡ್ದು ಮಧ್ಯರಾತ್ರಿ 12 ಗಂಟೆ ಮುಟ್ಟ ರೋಡುದ ಬದಿಟ್ಟು ಉಂತುದು ಸರ್, ಕಷ್ಟ ಆಪುಜವು? ಯಪ್ಪ, ಅವು ಸಾಧಾರಣದ ಬೇಲೆ ಹತ್ತು ಮೇರೆ ಒಡೆ ಮುಟ್ಟ ಪಂಡ ಒಂಜಿ ಮಿನಿಸ್ಟರ್ ನಕ್ಲು ಏರ್ಪೋರ್ಟ್ ಹೊಡ್ದು ಪಾಸ್ ಆಪೇರು ಪಂಡ್ಬಿಟ್ಟು ಮಧ್ಯಾಹ್ನ 12 ಗಂಟೆಗೆ ಅಂದು ಪಂಡ್ಪೇರು. ಆ ಜನ ರಾತ್ರಿ 7 ಗಂಟೆ ಮುಟ್ಟ ಬರ್ಪುನದು వచ్చಿ ಪಂಡ ಅಕ್ಲೆ ಟೈಮಿಂಗ್ the ಇಂದು ಹೆಜ್ಜಿ ಅಕ್ಲೆ ನೂತಿಗೆ ಪೋಯರಪ್ಪುಂಡು. ಆಂಡ ಅವತ್ತು ಮೇರೆ ಎಂಕ್ಲು ಮತ್ತು ತರೆ ತರೆ ರೋಡ್ ಉಂತುದು ಪೋತೆ ಎಂಕ್ಲಿಗೆ ಅಪ್ಪೆ ಕಾಲೋಗಿ ಯಾವುಂಡು ಪೊಲೀಸ್ ಈ ಬೇಲೆನೇ ಬುಡ್ದು ಪೋಯಿಂದ ಬೇಗಂದಿಗೆಂಡ ದೊಂಬುದ ಬಿಟ್ಟು ರೋಡ್ ಬುಡ್ದು ಉಂತಾರಜ್ಜಿ. ರೋಡ್ಡೇ ಒಂದು ತೋಟ ಲೈನ್ ಆ ಲೈನ್ ಯಾಕೆಂದ್ರೆ ನಮ್ಮ ಸೀನಿಯರ್ ಆಫೀಸರ್ ನಕ್ಲು ಗಲಿ ಗಲಿ ಅಂಚಂಚು ಪೋಪೇರು ಪೋನಾಗ ನಮ್ಮ ಒಳ್ಳೆ ತತ್ತದ ಮೀನು ಇಂಚಿದ್ದ ಅವನೇನು ಮಾಡ್ತಾ ಇದ್ದಾನೆ? ಏನು ರೀ, ಅವನು ಡ್ಯೂಟಿ ಮಾಡ್ತಾ ಇಲ್ವಾ? ಹೆಂಚಿನ ಮಾತ ನೆರಡೆ ಒಂಜಿ ಸೆಕುಂಡ್ ಅಂಚಿಂಚಿ ತುಯರಜ್ಜಿ ನೀವೇ ಈತಿ ಪುಣತ ಕಟ್ಟ ಸಾಕೋ ಸಾಕಾಪುಣ್ಣ ಮಿನಿಸ್ಟರ್ ನಕ್ಲು ನಮ್ಮ ಊರಿಗೆ ಬರ್ಪೇರಿಂದ ನಮ್ಮ ಎಡ್ಡೆ ಬರ್ಪೇರ ಹಾಲ್ಗೆ ಬರ್ಪೇರ ಗೊತ್ತಜ್ಜಿ. ಅಂತೂ ಡಿಪಾರ್ಟ್ಮೆಂಟ್ ದಾಖಲೆಗೆ ಅಪ್ಪೆ ಕಾಲೋಗಿ ಅವನು ಬೊಕ್ಕ ಒಂಜಿ ಪನ್ಪೆ ಪೊಲೀಸ್ ಬೇಲೆ ಪನ್ಪುನ ಉಂಡತೆ ಅವು ಏತ್ ಎಡ್ಡೆ ಬೇಲೆನಾ ಆತೇ ಸಾಕಾಪುನ ಪಂಡ ಒಂಜಿ ನಮ್ಮ ಮಿನಿಸ್ಟರ್ ನಕ್ಲು ಬರ್ಪುನ ಸೆಕೆಂಡ್ ಇಂಚಿನ ಏರು ತೈತಂಡ ఆయన ಪುಣ ನೆಟ್ నేలొందే పోడు ಆಯ ಪುಣತಾಟ ಪೊಲೀಸ್ ತೈತಿರ್ತುಕ್ಲು ಒಂದು ಕಾಪೋಡು ఆయన ಕುಟುಂಬದಾಗಲು ಜೆತ್ತು ಉಪ್ಪೇರು ತೈತಿನ ఆయన ಕುಟುಂಬದಾಗಲು ಇಲ್ಲ ಜೇದೇರು ಬೇಕುಲು ಒಂದು ಪುಣಗಾಪು ಐಕ್ಯತೆ ಬಂದು ಪೊಲೀಸ್ ದಾಗಲು ಪುಣಗಾಪು ನೀನು. ಛ. ಅಂಚಿನ ಡಿಪಾರ್ಟ್ಮೆಂಟ್. ಮುಂದೇನು ಓಲ ಅಂಡಲ ಎಕ್ಸ್ಚೇಂಜ್ ಮಲ್ಪಲೆ ಸರ್, ಪ್ಲೀಸ್. ವರ್ಕಿ ಕೊರ್ಲಿ ఆయన ಕೀ ನಮ್ಮಡ ಉಂಡು. ಓ. ಹಾಂ, ಪೋ ಪೋ. ಹಾಂ, ಬಚ್ಚಿ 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 ಅಬ್ಬಾ ನಾತ ಕಮ್ಮಿದ ಪಾಡ್ನ ತೋಜೊಡಿ ಎಮ್ ಎಲ್ ಮತ್ತ ಮೋನೆ ತುಳಿಗೆ ಐಟ್ ನೀರು ಬರ್ಪುನಿ ಎಮ್ ಎಲ್ ಪಾಡ್ನ ನೀರು ಬರ್ಪುನಿ. ನಮ್ಮ ಪ್ರಪಂಚಡು ಯಾಪಲ ಡ್ರೈವಿಂಗ್ ಮಲ್ಪುನ ಗೊಂಜಿ ನೆನಪು ದಿವೋಡು, ನಮ್ಮ ಭೂಮಿದ ಮಿತ್ತು ಪಾಸ್ ಆಪುನಿ ದಾಲ ಆಕಾಶ ಮಾರ್ಗಡು ಪಾಸ್ ಆವೊಂದಿಜ್ಜ. ಭೂಮಿಡು ಪಾಸ್ ಆನಗ ನಮ್ಮ ರೋಡ್ ಏತೋ ವೆಹಿಕಲ್ ಉಪ್ಪುಂಡು. ಐಕ್ ಯಾಪಲ ಅತಿ ವೇಗವೇ ಅಪಘಾತಕ್ಕೆ ಕಾರಣ ಅಂದ್ ಬಲ್ಲಕನೆ ನಮ್ಮ ಏತ್ ಜಾಗ್ರತೆ ಉಪ್ಪುವ ಆತ್ ನಂಕೆಡ್ಡೆ. ದಾಯೆಗಿಂದಿಗೇಂಡ ನಮ್ಮನೇ ಮಾ ಬೇತೆರ್ಲ ಫಾಲೋ ಮಲ್ತೊಂದು ಪೋಯೆರ್. ನಮ್ಮ ವಾ ವೇಗಡುಪ್ಪುವ ಐನೇ ಫಾಲೋ ಮಲ್ಪು ನಮ್ಮ ಅವೇ ಭಯಂಕರ ಫಾಸ್ಟ್ ಇತ್ತಂದನ್ನ ಬೊಕ್ಕ ಪಿರೋಡ್ ಬರ್ಪುನ ಗಾಡ್ಲ ಅವೇ ರೀತಿ ಇಪ್ಪುಂಡು. ಐಕ್ ಪಡದು ನಮ್ಮ ಅವೇ ಒಂಜಿ ಮಲ್ಪೊಡು. ಬೊಕ್ಕಂಚಿನ ಅಂದ್ ಕೇಂಡ ನಮ್ಮ ಯಾಪಲ ಡ್ರೈವಿಂಗ್ ಡುಪ್ಪುವ ನಮ್ಮ ಡ್ರೈವಿಂಗ್ ದಾಳ ಹೆಚ್ಚು ಕಮ್ಮಿ ಆದ್ ನಮ್ಮ ಪೋಯ ಅಂದಾಂಡ ನಮ್ಮ ಇಲ್ಲದಕ್ಲು ನಮ್ಮನೇ ಕಾತೊಂದುಪ್ಪುನಿ. ನಮ್ಮ ನಮ್ಮನ್ನು ಕಾಪುನಿ ನಮ್ಮ ಇಲ್ಲದಕ್ಲು ಮುಖ್ಯ. ಐಕ್ ಪಡದು ಅಕ್ಲೆಗ್ ಪೋಡಾದು ನಮ್ಮ ಯಾಪಲ ನಮ್ಮ ಮನಸ್ಸುನು ಒಂಜಿ ಮೈಟ್ ಅವು ನೆನಪು ಪೋಡು. ನಮ್ಮ ಲೈಫ್ಡ್ ಮಾತೆಟ್ಲ ಸ್ಪೀಡ್ ಬೋಡು ಆಂಡ ಡ್ರೈವಿಂಗ್ ಸ್ಪೀಡ್ ಬೋಡ್ಚಿ. ಒಂಜಿ 5 ನಿಮಿಷ ಪಡದು ನಿಕ್ಲು ಫಾಸ್ಟ್ ಪೋಯರೆ ಅವು ಆಂಡ ಆಜಿ ತಿಂಗಳು ಅಜಾಜಿ ತಿಂಗಳು ನಿಕ್ಲು ಹಾಸ್ಪಿಟಲ್ ಜೆಪ್ಪುವಾರು ಇಂದು ಬೋಡೆ. ಓಹೋ, ಇಜಂಡ ವಾಕಿ ಟಾಕಿ ಬಾರಿ ಇಂಪಾರ್ಟೆಂಟ್ ಅತ್ತ. ಮುಲ್ತುರ್ದು ಒಂಜಿ ವೇಳೆ ತತ್ತದ ಬೋಂಡ ಅವ್ಲು ಇತ್ತಿನ ಪೊಲೀಸಕ್ಕೆ ಪನ್ಪಿನಿಂಚ. ಅಂದ್ರೆ ಅವು ಕೊರ್ತಿನ ಹೆಜ್ಜೆರನ್ನ ಬೊಕ್ಕ ತಿಕ್ಕವನು ಉಂಟು ಏರಡ ಮತ್ತ ನಮ್ಮ ವಾಕಿ ಟಾಕಿ ಪೂಕಿ ಟಾಕಿ. ಜಾಮ್ ಮಲ್ತ ಬಿಡ್ಲೆ ಸರ್. ಏ ಪೋ ನೋಡ, ಪೋ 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 ಪೋ. ಇತ್ತೆ ಕರೆಕ್ಟ್ ಬಿರಿಂಡ್. ತಿರಿ ಇಂಡತೆ ಅವು ದಾಲ ಪಾತೆ ರುಚಿ. ಅದೇ ವಾತರ ಉಂಡಾಯಡೆ ಪಂತಿ ಜೇರು ಅಂಜ. ಕಮ್ಮಿದ ಪಾಡ್ನ ತೋಜೊಡಿ ಎಮ್ ಎಲ್ ಮತ್ತ ಮೋನೆ ತುಳಿಗೆ ಐಟ್ ನೀರು ಬರ್ಪುನಿ ಎಮ್ ಎಲ್ ಪಾಡ್ನ ನೀರು ಬರ್ಪುನಿ ನಾ ಗೋವಾದ ಪೂರ ಪಾಡ್ನ ನೀರು ಬರ್ಪುನಿ ಕಮ್ಮಿ. ಗೋವಾದ ಪರ್ದ ಅಭ್ಯಾಸ ಇತ್ತಿನ ಗೋವಾ. Be like Bola.